ನೇ ಅಮ್ಮ ದಾದ ಪಾಡ್ದ ದಾದ ಪಲ್ಲೆ ದಾದ ಪಾಡ್ದ ನೀ ಕೈಕೆ ಎನ್ನ ಕುದಾರ್ ಪಲ್ಲೆ ಕುದಾರ್ ಪಲ್ಲೆ ಎನ್ನ ಎನ್ನ 2 ಟ್ಯಾಕ್ಸ್ ಅದೇ ಹಾ 2 ಟ್ಯಾಕ್ಸ್ ಪಾಡ್ದೆ ಅಮ್ಮ ತುಲೆ ತುಗೆ ದು ಮಂಚನೆ ತಮ್ಮ ಪನ್ಪನೆ ಕುದಾರ್ ಪುರ ಎನ್ನ 2 ಟ್ಯಾಕ್ಸ್ ಎಂಚಿನ 2 ಟ್ಯಾಕ್ಸ್ ಪನ್ಪನೆ 2 ಟ್ಯಾಕ್ಸ್ ಪಾಡ್ದೆ 2 ಟ್ಯಾಕ್ಸ್ ಪಾಡ್ದೆ ನೆಂಕಲ್ ಅದೇಮ್ಮ ಹಿರಣ್ಯ ಪನಂತನೆ ತುಂಬು ಆರೋಗ್ಯ ಮಂತ್ರಾಲಯ ಬಾರಂದು 2 ಟ್ಯಾಕ್ಸ್ ಪಾಡ್ದನೆ ಅದೇಮ್ಮ ಇರು ರಷ್ಟದ ಪುರ ಅಯ್ಯಮ್ಮ ಉಲ್ಲಮ್ಮನ ಪನಿಯರಲ್ಲಿ ದುಂಬೆ ಪಂತೆ ನೂಕೊಂದು ಫೋನಾಗ ಪುರ ಎಬೋ ಒಬ್ಬ ಒಂದು ಪನಿಯರ ಇಜ್ಜಿ ಪತ್ತೊಂದು ಇಪ್ಪುನೆ ಅಂದ ಇರಲ್ಲ ಇರು ಅಲ್ಪ ಇರು ಅಬತ್ತರ ಕಟ್ಟಣ ಮೀನಿ ಅಲ್ಪ ಹೆಂಗ ಕ್ಯೂಕು ದೇವಸ್ಥಾನದ ಉಂಟನ ಹೆಂಗ್ ಪಡಿಕೆ ಅರ್ಪುನು ಹೆಂಗ್ ಕುಬ್ಬೇರುಂಡು ನಂದ ಪನಿಯರ ಇಜ್ಜದ ದಾಲ ಪನೋಡು ಪಣ್ಣು ನೀರು ನಲ್ಪನೆ ಬಿಡ್ತಾರ ಪೂಜಾ ಒಂಜಿ ಕಾಂಡ ಕುಲ್ದೇರು ಬಿದ್ದಾರ್ದು ಇರ್ದಾದ ಎತ್ತೆ ಆಗ್ತದೆ ಅದು ತೆಲಿಪಿಲೆ ಐಡು ತೂ ತೆಲಿಪಿಲಮ್ಮ ತೆಲಿಪಿಲೆ ಅದು ಸೋಕೋಜಿ ಅವರಿಗೆ ಬಸ್ಸು ಬರ್ತಲ್ಲ ಬಸ್ಸು ಬೈಜಿ ಕೊಡೆ ಪತ್ತೊಂದೆ ಕೊಂಚ ನಮ್ಮ ಕಲ್ಪಾರ್ದು ಅಂಚಿಂಚಿನ ಪುರ ಅತ್ತ ಇತ ಬಸ್ ದೇವಸ್ಥಾನ ಕೈತ್ತಲ್ಲಿ ಉಂಟವೇರಾ ಒಲ್ತೂರ್ ದೋಡೆ ನಡ್ಕೊಂಡು ಬರ್ಬೇಕು ಪಂಡ ಪೀಸ್ ಒಂದು ಆರು ಮೀಶೋಡು ತರ್ಪಾಯಿನಿಗೆ ಇಲ್ಲ ಕೈಕ ಪುರ ವರ್ಕ್ ಪುರ ಎಡ್ಡೆ ಬೈದಂತೆ ಮಸ್ತ್ ಇಷ್ಟ ಅನ್ನೊಂದು ಎಂಕ್ ಕೈಕ ವರ್ಕ್ ಮಸ್ತ್ ಎಡ್ಡೆ ಬೈದನು ಬೊಕ್ಕೊಂಜಿ ನೇನ ನೆಕ್ ತಲೆ ಬ್ಯಾಕ್ ನೆಕ್ ಇಂಚ ಬೈದನು ಬ್ಯಾಕ್ ನೆಕ್ ಇಂಚ ಬಣ್ಣಗ ನಂಗೆ ದಾದಾಪುನು ಕಂಡ ಇತ್ತೆ ಕಷ್ಟವರ್ ನಕ್ಲಿಗೆ ಅವರು ಏರೆಗ್ಲ ಅವರು ನಮ್ಮ ಡೀಪು ಪಾಡುವ ಡೀಪು ಬರ್ಪುಜಿ ಇದು ಒಂದೇ ತರ್ಪನ ನಿಜವಾದ ಇದಕ್ಕೇತ ಮುನ್ನೂತ ಪನ್ಪೇರ ಈ ಪೀಸ್ ಲವ್ ಯಾಕಲು ವರ್ಕ್ ಬಂತು ಕೊರ್ಪೇರು ಮಲ್ಲ ಹೆಜ್ಜೆ ತುಯ್ಯರ ಕೊಂಡ ಕಮ್ಮಿ ನಂಗೆ ಜನ ವರ್ಕ್ ಮನ್ಪನೇಕ್ಲ ಪಿರ ನಮ್ಮ ಜಾಸ್ತಿ ಕೊರ್ಪ ಐನೂರು ದಾಜಿಂದ ವರ್ಕ್ ಕೊರ್ಪ ಪೀಸು ಪಿರ ಬೇತದೆ ఎక్కువ ಕಂಚ ಅಂಡ ವಿಷಯದಾದ ಪಂಡಕ್ಲಿಕೊಂತು ವರ್ಕ್ ಮಂತು ಕೊರ್ಪಿನ ನಂಗೆ ಡೀಪು ಗುಪ್ರ ಯಾವುಜಿ ಅವಕ್ಕೋಸ್ಕರ ಮಾತ್ರ ಹೊತ್ತು ನಮ್ಮ ಅಂದು ಮನ್ಪಡೋರತ್ತು ನಮಗಿಷ್ಟ ಲೆಕ್ಕ ಪೊಲ್ಲೆರ ಆಪುಜೈ ಬ್ಲೌಸು ಪಂಡ ನಮಗೆ ಈತಿದ್ದು ಡೀಪು ಪಂಡದು ಬೋಡು ಕೆಲವು ಅಂಚಪುರ ಇಜ್ಜಿನ ನಮ್ಮ ಪಾಡ್ನ ಇಜ್ಜ ನರಕ ತೋಜುನ ಅಂಚಪುರ ಇಪ್ಪುನು ಅಂಚ ಎಂದೇಟು ಪುರದೂಲೆ ಎಂದೇಟು ಖಾಲಿ ನಮ್ಮ ಒಂಜಿ ಮಿನಿಮಮ್ ಪಂಡ ಮಾತೆರ್ಲ ಸಾಧಾರಣ ಡೀಪ್ ಒಂಜಿ 9:30 10 ಪಾಡುವನೆ ಇಂದುತುಲೆ ಎಂದು ಖಾಲಿ ಏಲಾರ ಎನ್ಮ ಇಂಚಿಗೆ ಖಾಲಿ ಇಪ್ಪುನೆಂದು 5-6 ಒಂದು ಮನ್ಪೆರ ಮಸ್ತ್ ಕಷ್ಟ ಪನ್ನೈತೆ ನೇಂತುಲೆ ನೇಂತೆ ಅಂತ ಎಂಚ ಪೊಲ್ಲೋಡು ಪಂಡ ನೇನು ಬೇತೆ ಡಿಸೈನ್ ಕೊಡ್ದು ಡಿಸೈನ್ ಪಂಡ ನಮ್ಮ ರೌಂಡ್ ನೆಕ್ಗೆ ಎಂಚ ಡಿಸೈನ್ ಬರ್ಕೊಂಡು ಡೀಪ್ಗೆ ಎಂಚ ಪೊರೋಲಿ ಪಂಡದೆ ಅನ್ನಕ್ಕೆ ನೇನು ಸ್ಟಿಚ್ ಮಂತದು ತೊಜಿಪಾವೆ ಸ್ಟಿಚ್ ಮಂತೆ నేను ఎంచ బైదేను ఈ డిజైన్ కొర్దే అని స్టిచ్ మంతని ಮಸ್ತ್ ಇಂಚ ತುಯ್ಯರ ಶೋಕುಂಡು ಆಂಡ ಇಂಚ ತಂದು ದೆತ್ತಂಡ ಮಸ್ತ್ ಬಂಗ ಪಂಡ ಮಸ್ತ್ ಬಂಗ ದಾಯ ಪಂಡ ನಮ್ಮ ವರ್ಕ್ ಇತ್ತನ ಬ್ಲೌಸ್ ಯಾನು ಏರೆಗಿಂದು ಮಂತ್ರಲ್ಲ ಯಾನಂಜಿ ಬಂತನೆ ವರ್ಕ್ ಇತ್ತನ ದೆಪ್ಪೊಚ್ಚಿಂದೆ ಎನ್ನಂದೆ ತಲೆ ಬಂದಾಗ ದಯ ಪಂಡ ದೆಪ್ಪೆರ್ಲ ಮಸ್ತ್ ಬಂಗ ಬೊಕ್ಕ ಪೀಸ್ ಕೊರ್ದಿಪ್ಪುಜಿ ಏಕೆ ಜಾಯಿಂಟ್ ಬರ ಕೊರಂಡ ಗಲೇಜಿ ತೋಜು ಒಂದು ಎಕ್ಲಂಚನೆ ತಲೆ ಒಲ್ಪ ಕೊಡ್ತಿರು ಕೈಟ್ ಐಕ್ ಈ ಸೈಡ್ ಜಾಗೆ ಜಲ್ಲಕ ಒಂದು ಸೈಡ್ ಒಂದು ಕೊರ್ನಾಗ ಫ್ರಂಟ್ದ ದೆಪ್ಪೆರ ಗೊತ್ತುಜಿ ಈ ಮೇರ್ದ ಅರ್ಧ ಪೋಪು ಅಂಚಪುರ ಮಸ್ತ್ ಬಂಗ ಅಂಡ ಮಸ್ತ್ ಬಂಗ ಅಂದೇತ ವರ್ಕ್ ದೆಪ್ಪನ ಮತ್ತೆ ತೀಯರ ಶೋಕುಂಡು ವರ್ಕ್ ಅಂಡ ಒಲ್ಲೆರ ಮಸ್ತ್ ಬಂಗ ಪೀಸ್ ಓಲೋಲು ಒಂದು ಮಂತದ್ದು ಕೊರ್ದಿಪ್ಪೇರು ವರ್ಕ್ ಪುರ ಒಟ್ರಾಸ್ ವರ್ಕ್ ಮಂತದ್ದು ಕೊರ್ದಿಪ್ಪೇರು ಅಂಚ ಅದು ಮಸ್ತ್ ಬಂಗ ಅಂದ್ರೆ ಇತ್ತಂದೇಕ್ ತೂವಲಿ ಯಾನ್ ಪಂಡೆತ್ತೆ ನಿಕ್ಲೆಗೆ ಡೀಪ್ ತಿಕ್ಕುಜಿಂದು ಐಕೋಸ್ಕರ ಅಂದೇನು ಈನೇನು ಇಂಚ ಅಂತ ಡಿಸೈನ್ ಕೊಡ್ತೀನಿ ನಮಗೆ ಸರ್ತ ರೌಂಡ್ ನೆಕ್ಕೆ ಬೋರ್ಡ್ ಪನ್ನಕ್ಲೆಗೆ ಡೀಪೇ ತಿಕ್ಕುಜಿನೇಕ್